त्र्यंबके गौरी नारायणी नमो त्रैलोक्य साकिलेश्वरी हेमवत्या कालिका सर्वभागा कुशवनं
ಅಯ್ಯಂ ಎಲ್ಲ ಟಚ್ ನಾರಾಯಣ ಬಟ ಮಿತ್ತಿರ್ತೆ ಪ್ಲೀಸ್ ಬರ್ತೀನಿ ಬರ್ತೀನಿ ಬೋಕ್ರಂಜ್ ಬರ್ತೀನಿ ಆನ್
ಈ ಪಟಾತ ಶೋಕು ವಾಮದಲ್ಲ ವಿದ್ಯಾರ್ಥಿ എച്ചരിക്കും.
ಮಾಗಣದ ದೇವರೇನಂಚಿನ ಸೋಮನಾಥ ದೇವರಿನ ಚರಣ ಪಾದ ಕಮಲಾರವಿಂದ ಗಡ್ಡ ಬೂರೊಂದು ನಮ್ಮೊಂದು ಬತ್ತಿನಂಚಿನ ಮಾತ ಈ ಊರ್ದ ದೈವ ದೇವರು ಮಾತೆರೆಗಳ ವಿಶೇಷವಾದ ನಮ್ಮ ಅಡ್ಡ ಬೂರೊಂದು ದಾದ ಪಂಡಂದಂಡ ಆಯುಧ ಪೂಜೆ ಪಂಡಂದಂಡ ನಮ್ಮ ನಿರಂತರವಾದ ರಾತ್ರಿ ಪಗಲು ಆ ಮಿಷಿನ್ಲೆಡ್ ಬೇಲೆ ಮಂತೊಂದುಲ್ಲ, ಲಾರಿಲೆಡು ಬೇಲೆ ಮಂತೊಂದುಲ್ಲ, ಟಿಪ್ಪಡ್ ಬೇಲೆ ಮಂತೊಂದುಂಡು, ಕಂಪ್ರೆಸರ್ ಬೇಲೆ ಮಂತೊಂದುಂಡು, ಬೇತೆ ನೆಟ್ಟು ನಮ್ಮ ಜವನಿಯರು ರಾತ್ರಿ ಪಗಲು ಬೇಲೆ ಮಂತೊಂದುಲ್ಲ. ವರ್ಷಗೋರ ಆಯ್ನ ಮಾತ ಪೂಜೆ ಮನ್ಪುನಂಚಿನ ಆ ಕ್ರಷರ್ದ ಮಿಷಿನ್ ಆದಿಪ್ಪು, ಇಟಾಚಿ ಆದಿಪ್ಪು, JCB ಆದಿಪ್ಪು, ಬ್ರೇಕರ್ ಆದಿಪ್ಪು, ಕಂಪ್ರೆಸರ್ ನೆನ್ ಮಾತ ಪೂಜೆ ಮನ್ಪುನ ಒಂಜಿ ಸಂಪ್ರದಾಯ. ಆ ಪೂಜೆ ಮನ್ಪುನಾಗ ಐಟಿ ಏರೇರು ಮಾತ ಬೆನ್ಪೇರು ಪಾಪ ಅಕ್ಲೆನೇ ಸೊತ್ತು ಪಂಡದು ನಿರಂತರವಾದ ಇನ್ನು ಪ್ರೀತಿ ಮನ್ಪುರು. ಈ ಆಯುಧ ಪೂಜೆ ದಾನಿ ಅಕ್ಲೇನು ಪೂರೆತ್ತದೆ. ಒವ್ವೊವು ಗಾಡಿಗೆ ಬೆನ್ಪೇರ ಅವ್ವೊವ್ವ ಗಾಡಿಗೆ ವಿಶೇಷವಾದ ಭಟ್ರನ್ನೆತ್ತದೆ ಪೂಜೆ ಮಂತದ ಈಗ ಕಿಂಚಿತ್ ಎಂಚಿನ ಬೋನಸ್ ಬಂದ್ಪುನ ಲೆಕ್ಕಾಚಾರ ಆಕೆ ಕಾತು ಕೂಡ ದಿಪ್ಪೇರು ಎಂಗ್ಲೆಗೆ ಎಲ್ಲಂಜಿ ಆಯುಧ ಪೂಜೆದಾನಿ ಬೋನಸ್ ತೆಕೊಂಡು ಅಂಚ ಮಾತೆರೆಗ್ಲ ಒಂಜಿ ಲಿಮಿಟ್ದ ಲೆಕ್ಕಳು ಒಂಜಿ ಬೋನಸ್ ಕೊರ್ಪುನಿ ಅಕ್ಲೆ ಶೋಕದ ಡ್ರೆಸ್ ಕೊರ್ಪುನಿ ಐತ ಒಟ್ಟಿಗೆ ಕಾಂಡೆ ಚಾ ಕಾಪಿ ಅಕ್ಲೆ ಬೋಡಿತ್ತಿನ ವ್ಯವಸ್ಥೆ ಮನ್ಪುನಿ ಮಧ್ಯಾಹ್ನ ಶೋಕದ ಒಂಜಿ ವನಸ್ಥ ವ್ಯವಸ್ಥೆ ಲೆಕ್ಕೊಳು ಮಾತೆರೆ ಪ್ರೀತಿ ದಾದಂಡ ಅಕ್ಲೆಗ್ಲ ಒಂಜಿ ಸಾರ್ಥಕ ಆಪುನಿ ಎಂಕ್ಲು ದನ್ನೊಟ್ಟಿಗೆ ಬೆಂತ ಎಂಗ್ಲು ಬೆಂದನೆಲ್ಲ ಸಾರ್ಥಕ ಇನ್ನು ಎಂಗ್ಲನ್ನು ಪ್ರೀತಿ ರಿಲೆತ್ತದು ಎಂಗ್ಲೆಗೆ ಒಂಜಿ ಹೊಸ ಡ್ರೆಸ್ ಕೊರಿಯರು ಎಂಗ್ಲೆ ಇಲ್ಲರ ಗಂಜಿನ ಚಿಲ್ಲರೆ ಕಾಸು ಕೊರಿಯರು ಬಾರಿ ಶೋಕದ ಚಾ ಕಾಪಿದ ವ್ಯವಸ್ಥೆ ಮಂತೇರಿ ಎಂಗ್ಲೆ ಪ್ರೀತಿ ಕೊರಿಯರು ಪನ್ಪುನ ಲೆಕ್ಕಾಚಾರೋಡು ಈ ಆಯುಧ ಪೂಜೆ ದಾನಿ ವರ್ಷ ಫಸ್ಟ್ ದಪ್ಪಗ ಎಂಗ್ಲೆ ಒಂಜಿ ರಡ್ಡು ಗಾಡಿ ಇತ್ತು ಭಾರಿ ಬಂಗೋಡು ಒಂಜು ಐದು ರಡ್ಡೆಡು ಮೂಜೆಟ್ಟು ನಾಲೆಡು 10 10 25 ಈ ಟೈಪ್ ನಮ್ಮ ಜಾಗೆ ದಿಯರ ಜಾಗೆ ಜಂದನಾಥ ಗಾಡಿ ನಮ್ಮ ದೇವರು ಎತ್ತದಿರು ಆತೇ ಜನ ಇಟ್ಟು ಬೆನ್ಪೇರು ನೂದು ಚಿಲ್ಲರೆ ಜನಕ್ಕಳು ಬೆನ್ಪೇರು ಬೆನ್ನಾಗ ಅಕ್ಲೇನ ಆ 100 ಜನತ ಆ ಕುಟುಂಬ ಫ್ಯಾಮಿಲಿ ದಿನ ಪೋಪುನ ಅಕ್ಲು ಮಾತೆಲ್ಲ ಬರ್ತದೆ ಇನ್ನು ಖುಷಿಟ್ಟು ಎಂಗ್ಲೆ ನಂಗೆ ಆಶೀರ್ವಾದ ಅಂತಾರೆ ನಾನೆಲ್ಲ ಬರ್ಪಿ ವರ್ಷ ನಡೆದು ಹೆಚ್ಚ ಕೊರ್ಪು ನಂಜಿನ ಭಾಗ್ಯನ ಕರ ನಮ್ಮ ಮಾಗನದ ದೇವರು ಸೋಮನಾಥ ದೇವರು ಗಣಪತಿ ದೇವರು ಗೀರಾವ್ ಅಂಜೆ ನಮ್ಮಿಂದ ಮಾತ ಧರ್ಮದ ದೇವರನ್ನೆಲ್ಲ ದಾದ ಮಾತೆಲ್ಲ ಬೆನ್ಪೇನೆ ನೆಟ್ಟು ಆಯಂ ಮೇಂದತ್ತು ಹಿಂದೂ ಮುಸ್ಲಿಂ ಕ್ರಿಶ್ಚಿಯನ್ ಒಂಜಪ್ಪೆ ಜೋಕ್ಲು ಲೆಕ್ಕ ರಾತ್ರಿ ಪಗಿಲ ಅಕ್ಲನ ಬೇಲೆಂದು ಅಕ್ಲೆ ಬೆಂದು ನಡೆದವರ ನಮ್ಮ ಇನ್ನು ಈತು ಶೋಕಡು ಈತ ಪೊರ್ಲುಡು ಈತ ಪ್ರೀತಿಡು ಈತ ಖುಷಿಟ್ಟು ಅಕ್ಲೆ ಒಟ್ಟಿಗೆ ಉಳ್ಳ ಅಂಜೆ ಆ ದೇವರ ಅನುಗ್ರಹ ಮನ್ಪಡು ಆ ಬೆನ್ಪುನ ಕ್ಲೇಗ್ಲ ಆರೋಗ್ಯ ಕೊರಡು ಅಕ್ಲೆ ಬೆನ್ಪುನದ ಆಲಾ ಒಂಜಿ ವಿಘ್ನ ಬರಂದೆ ಅಕ್ಲೆದ ಆಲಾ ಒಂಜಿ ತೊಂದರೆ ಬರಂದೆ ಅಂಜೆ ನಮ್ಮ ಮನ್ಪುನಂಚಿನ ಈ ಜಾಗೆಡ್ಲ ಬೇತೆ ಎಂದಿಪ್ಪು ಎಂಜಿನ ಹುಚ್ಚು ಇಪ್ಪು ಪಕ್ಷಿ ಇಪ್ಪು ನವಿಲಿಪ್ಪು ಪೆತ್ತಲಿಪ್ಪು ಕೈಕಾಯಿ ಐಕ್ಲ ದಾಲ ತೊಂದರೆ ಆವಂದಿ ಲೆಕ್ಕ ನಮ್ಮ ಭಾರಿ ಪೃಷ್ಠದ ಐಕ್ಲ ನರ್ತ ಆ ಪೃಷ್ಠ ಅವಳು ಬಪ್ಪಂಗಾಯ ದೈ ಬಿಡ್ತದೆ ಅದನ್ನ ಬಪ್ಪಂಗಾಯ ಆಯ್ನ ಪೂರ ಪಕ್ಷಿ ಲೆಕ್ಕ ತಿನ್ನೀರು ಮೂಳು ಓಳು ಕುಂಬುಡ ಇತ್ತಿಲ್ಲ ಕುಂಬುಡಲ್ಲಿ ಎಂಗ್ಲು ಕೊಯ್ ಪೂಜೆ ದಾದಿಗೆ ಬಂಡಂದ ಐನು ಈ ಪಂಜಿ ಗಿಂಜಿ ಮಾತ ತಿನ್ಯಾರೆ ಮೂಳು ಮಲ್ಲ ಪೆಲಕಾಯ್ದ ಮರಕುಲ್ಲ ಐಟು ಕೆಲವು 100 ಪೆಲಕಾಯಿ ಹಾಪುನು ಐಟು ಬೋಡಿತ್ತಿನ ದೆಪ್ಪುನಿ ಬಾಕಿ ದಿನ ಪೂರ ಪಂಜಿ ತಿನ್ಯಾರನ ಕೈಕಾಯಿ ತಿನ್ಯಾರನ ಬಿಡ್ಪ ದಾದ ಬಂಡಂದ ನಮ್ಮ ತಿಂದಿ ಲೆಕ್ಕನೆ ಅವಲ ತಿನ್ನೋಡು ನೀರು ಬೋಡಿತ್ತನೋತ ನೀರ್ದ ವ್ಯವಸ್ಥೆ ಅವಳು ಪಕ್ಷಿಗಳಿಗೆ ಪರಿಹಾರ ನೀರು ಇನ್ನು ಮಾತ ಇತ್ತಿನ ಹಿಡ್ದವರ ನಮ್ಮಲ್ಲ ಭಾರಿ ಖುಷಿಟ್ಟು ಅವು ಒಂಜಿ ಪೆಲತದ ಐತುಲೇರಿ ಐಕೆ ಒಂಜಿ ವರ್ಷ ಆಪುನಿ ಆಯ್ತಾ ಮುದಲಿರ ಮಿತ್ತೊಂಜಿ 10 ಕಲ್ಲಿ ಬುಡ್ದಾತನು ಆಯ್ತು ತೂನಾಗ ನಂಗೆ ಖುಷಿ ಆಪುನಿ ದಾದ ಬಂಡ ಈತಿಲ್ಲದ ಐಟ್ಲ ಪೆಲತ ಕಲ್ಲೆ ಬುಡ್ದಂಡ ಆಯ್ತಾ ಪೆಲಕಾಯಿ ತಿನ್ನೋಡು ಇನ್ನೊಂದು ಕುಕ್ಕು ಭಯಂಕರ ಕುಕ್ಕು ಆಪುನ ಈ ಮರ ನೆನ್ ಎಂಗ್ಲು ಮಾರುಜ ಮೂಲು ಈತ ಕೈಲಾಪುನು ನಮ್ಮ ಮಾರುಜ ಪೂರ್ವ ಬೇಲೆ ಮಂತನಕ್ಲು ತಿನ್ನೋಡು ಭತ್ತನಕ್ಲು ತಿನ್ನೋಡು ಅಂಚನ ಆ ಖುಷಿ ನೀ ಆಯುಧ ಪೂಜೆ ತನ ಎಂಗ್ಲು ಭಾರಿ ಖುಷಿಟ್ಟುಲ್ಲ ಮಾತೆಲ್ಲ ಪೊರ್ಲೋಡು ಈತು ಜನ ಈತ ಖುಷಿಟ್ಟು ಈತ ಆಶೀರ್ವಾದ ಕೊರಂದನ ಅವೇ ನಂಗೆ ಸೊತ್ತು ಅವೇ ಸಾರ್ಥಕ ಪನ್ಪುನಿ.